ಸರ್ ಇಡೀ ಮುಂಬೈಡು ತುಳುನಾಡದ ವನಸ್ಥ ವ್ಯವಸ್ಥೆ ಇನ್ನ ಪಂಡದ ತೆರೀಡು ಐದು ಬಗ್ಗೆ ಎರಡು ಪಾತ್ರ ತುಳುನಾಡದ ಬಗೆಟ್ ಪಂಡ ರಡ್ಡು ದಿನಟ್ಟು ನಮ್ಮ ಪ್ರೀ ಸೇವೆ ವಿಜಯನಗರ ಹತ್ರ ಮಲ್ತೊಂದುಲ ಇಂಚಿನ ಪ್ರೋಗ್ರಾಮ್ ಬೋಮಾಡಿ ಅಪಿನ್ ಪಂಡ ನಂಗೆ ಮಾತ್ರೆಗಳ ಒಂಜಿ ಕುಚಿತ ಸುದ್ದಿ ನಾನು ಮಾತಾ ತುಳು ಜನಗಳು ಮಾತಾರಲ್ಲ ಬತ್ತು ಮುಂಬೈ ತೂವಂದುಲ್ಲೇರು ಕೋಡೆಲ್ಲ ಒಂಜಿ ರೆಡ್ಡರ್ ಸಾರ ಇನ್ನು ಮಧ್ಯಾಹ್ನ ಒಂಜಿ 5,000 ಜನ ಮಟ್ಟ ಕೂಡಿದಾರು ನಮ್ಮ ಬೈಯದ ಇತ್ತನಿಕೆಲ್ಲ ಮಾತ್ರೆಗಳ ತೋಜಿ ಮುಲ್ಪದ ಜನಗಳು ಯಾವ ಅಂಜನೆ ನವೀನಣ್ಣ ನಮ್ಮ ಡಿದಾರ್ ಜಯಕರ ಬುಜಾರ್ಲು ತುಳುಲುಪಿ ಬರೆದಿನಾರು ಆಯ್ತಾ ಸಂಶೋಧನೆ ಮಲ್ದಿನಾರು ಅಂಜನೆ ಥ್ಯಾಂಕ್ ಯು ಸರ್, ಥ್ಯಾಂಕ್ ಯು ವೆರಿ ಮಚ್. ಪುಂಜ ಉಲ್ಲೇರಿ ಮೆತ್ತ ಬುಧರ್ ಶ್ರೀಮತಿ ಲತಾ ಸಂತೋಷ್ ಪಂಡದು ಎಡ್ಡೆ ಲೇಖಕಿ ಪಾಪದಾರ್ ಮಸ್ತ್ ವರ್ಷ ಮದುವೆ ಬಕ್ಕ ಗ್ರಾಜುಯೇಷನ್ ಬಾಂಬೆಗೆ ಬರ್ತೇರಿ ಕನ್ನಡ ಮಸ್ತ್ ಲೇಖನ ಬರಪೇರಿ ಕರ್ನಾಟಕ ಮಲ್ಲ ಪತ್ರಿಕೆಡಿ ಅರ್ಧ ಲೇಖನ ಎಡ್ಡೆ ಬರುವುದು ಆ ತತ್ತಂದೆ ಅರ್ಧ ಮಗನ ಸಮೇತ ಸಾಂಸ್ಕೃತಿಕ ಚಟುವಟಿಕೆ ತುಳು ಕಲ್ಪಾದೇರಿ ಕನ್ನಡ ಕಲ್ಪಾದೇರಿ ಯಕ್ಷಗಾನ ಕಲ್ಪಾದೇರಿ ಪೂರ ಸಂಸ್ಕೃತಿಕ ಕಲ್ಪಾದೇರಿ ಇಂಕಲ್ಲ ಎಂಕ್ಲ ಜೋಕುಲಿಗೆ ಅರ್ಧ ಮಗಕ್ಕೆ ಎಂಕ್ಲ ಮಾಮನಕ್ಕ ಈ ಪುಂಜು ಕಲಾ ಜಗತ್ತುಡು ಎಟ್ಟೆ ಕೆಲಸ ಮತ್ತು ಎಂಕಲ ಇಡೀ ಕೆಲಸಡು ಲಿಟರರಿ ವರ್ಕ್ ಬೇರೆ ಮೇರು ಪುಸ್ತಕ ಬರೆದಿದೆ ಅದು ಪೂರ ಹೊತ್ತು ಎಂಗಿಲ ಒಂದು ಪ್ರಕಟ ಬಂದಿಲ್ಲ ನಮ್ಮ ಬೊಮ್ಮಾಯಿ ತುಳುನಾಡು ಇಂಥ ಮೂಲಕ ಆ ಪುಸ್ತಕಗಳು ನಮ್ಮ ಪ್ರಕಟ ಬಂದ ಅಕರ್ಜಿ ನಮನೆ ತೂತ ದೇಪನಾಗ ಅರಿಗೆ ಕೊರ್ಪಿನ ಪ್ರೋತ್ಸಾಹ ಅರೆಂಗಲ ಸಹೋದರಿ ಅದು ಮುಳ್ಕೊಳ್ಳೇರು ಅರ್ಧ ಒಂದು ಪುಸ್ತಕ ಅವನ್ನೇ ಗೋಪಾಲಣ್ಣೆ ಪುಸ್ತಕ ಬಿಡುಗಡೆ ಮಾಡ್ಕೊಡಾರು ನಾವು ಹೊಂಗನಸು ಪಡ್ಡ ಪುಸ್ತಕ ಆರು ಬರೆದ ಪುಸ್ತಕವು ಇನ್ನಿವನ್ನೇ ಪುಸ್ತಕ ಇನಿಯೇ ಪ್ರಕಟ ಅವನುಂಟು ನೆನಪುದು ಅಲ್ಲೇ ಕಲಾ ಜಗತ್ತು ಸಂಸ್ಥೆದ ಮೂಲಕ ನಮ್ಮ ಖರ್ಚಿಡ್ ಆಪಿನ ಪುಸ್ತಕವು ಅದನ್ನ ಎಂಗಲ ಪರ್ಮಿಷನ್ ಗೆ ತಾರು ಬರೆದೇರಿ ಪುಸ್ತಕಗಳು ನಮ್ಮ ಪುದರ್ ಪಾಡ್ತೇವೆ ನೆನಪುದು ದಾಗಿನ ಬೊಕ್ಕ ಬಂದ್ಪೇನೆ ಇನ್ನು ಒಂಜಿ ವಾಟ್ಸಪ್ ವಿಷಯ ಬರೋದು ಅದಕ್ಕೆ ಉತ್ತರ ಬೊಕ್ಕ ಕೊಡ್ಪೇನೆ ಇತ್ತೆ ಪುಸ್ತಕ ಎಂಕಲ್ ಪ್ರಕಟ ಮಾಡ್ತಾರೆ ವಂದನೆಗಳು. ಸರಬರು ಸಿರಿ ಸಿಂಗಾರ ಸಾಗರ ನಮ್ಮ ತುಳುನಾಡು ಪೊಲ್ಲಿ ಒಂದೊಟ್ಟಿಗೆ ಏರ್ಲ ಬಿಡಬಲ್ಲಪ್ಪ ಒಂಚೂರು ಬಿಡಬಲ್ಲ
ಯಾನು ಅಶೋಕ್ ಕುಮಾರ್ ಕೊಡ್ಯಾಡ್ಕಂದು ಬಂದು ಮುಂಬೈ ರಂಗಭೂಮಿದ ಒಂದು ಹಾಸ್ಯ ಕಲಾವಿದೆ ಅಂಚನೆ ಯಾನು ಮಾತಾ ರಂಗಭೂಮಿಡ್ಲ ಕೆಲಸ ಮಲ್ತಂತೆ ಆನೆ ಇನಿತ್ತೆ ಇನಿ ಬೊಂಬಾಯಿಡು ತುಳುನಾಡು ಪನ್ಪನ ಕಾರ್ಯಕ್ರಮದ ವಿಜಯಕುಮಾರ್ ಶೆಟ್ಟಿ ಮೇರ್ನ ಮುಂದಾಳತೋಡು ಕಲಾ ಜಗತ್ತದ ವಿಜಯಕುಮಾರ್ ಶೆಟ್ಟಿ ಮೇರ್ನ ಮುಂದಾಳತೋಡು ನಡಪನಂಜಿನ ಬೊಂಬಾಯಿಡು ತುಳುನಾಡು ಪನ್ಪನಂಜಿನ ಕಾರ್ಯಕ್ರಮದ ಪೂರ ಊರ್ದ ಸಂಸ್ಕೃತಿದ ದೇವಸ್ಥಾನ ದೈವಸ್ಥಾನ ತೀರ್ಥಬಾವಿ ಬೊಕ್ಕ ಧ್ವಜಸ್ತಂಭ ರಥ ಗುತ್ತದಿಲ್ಲು ಇಂಚಿನ ಪರಿಕರಗಳನ್ನು ಪೂರ ಯಾನು ಎನ್ನ ಕೈಯಾರೆ ಮಲ್ದೆ ಆರ್ನ ನಿರ್ದೇಶನದ ಲೆಕ್ಕೊಡು ಅಂಚನೆ ಯಾನೊಂದು ಕಲಾವಿದೆ ನಮ್ಮ ಊರದ ಸಂಸ್ಕೃತಿನ ನಮ್ಮ ಮನಸ್ಸದಲ್ಲ ಇದ್ದೀವಿ ಒಂದು ಅವೇನು ಎಂಚ ನಮ್ಮ ಬೊಂಬಾಯಿದ ಜನಗಳಿಗೆ ತೆರಿಪಾವಡು ಪನ್ಪನ ಉದ್ದೇಶದಿದ್ದು 4-5 ದಿನ ಒಟ್ಟು ಈ ವೇಲೆನ ಯಾನು ಮಲ್ದೆ ನಮ್ಮ 3-4 ಜನ ಆರ್ಟಿಸ್ಟ್ ನಕ್ಲೇನು ಪತ್ತೊಂದು ಎನ್ನ ಕಲ್ಪನೆಗೆ ನೆಟ್ಟು ಸಹಕಾರ ಆತನ ಪನ್ಪನ ಎಂಕ್ ಭರವಸೆ ಉಂಡು ಮಾತಾ ಮುಂಬೈದ ಕಲಾಭಿಮಾನಿಗಳಿಗೆ ಕಲಾ ಪ್ರೇಕ್ಷಕರ್ನಕ್ಲಿಗೆ ಎನ್ನ ಬೇಲೆಡು ಸ್ಯಾಟಿಸ್ಫ್ಯಾಕ್ಷನ್ ಒಂಜಿ ಸಮಾಧಾನ ಉಂಡು ಪನ್ಪನ ಇಂಕ್ ಮನಸ್ಸಿಗೆ ಎಂಕಲ ಒಂಜಿ ಸಮಾಧಾನ ಉಂಡು ಮುಂಬೈಡು ತುಳುನಾಡದ ಈ ಕಾರ್ಯಕ್ರಮಕ್ಕೆ ಎಂಕಲೊಂಜಿ ಅವಕಾಶ ಎಂಕು ವೇದಿಕೆ ಕೋರಿನಂಚಿನ ವಿಜಯಕುಮಾರ್ ಶೆಟ್ಟಿ ಕಲಾ ಜಗತ್ತದ ರೂವಾರಿ ಮೇರೆಗೆ ಧನ್ಯವಾದ ಸಮರ್ಪಣೆ ಮಲ್ತುಂಡು.